ನಮ್ಮೊಟ್ಟಿಗೆ ರಕ್ಷಿತ್ ಉಲ್ಲೇರು ಬಲೆ ಪಾತಿರ್ಕ. ನಮಸ್ಕಾರ. ಒಂದು ಮೂವಿ ಪಂಡ ಒಂದು ಪೂರ ಕುಟುಂಬ ರಿಲೇಟೆಡ್ ಒಂದು ನಾ ಮಾತಾಡಿ. ಟೈಟಲ್ ಭಾರಿ ಪೂರ್ಣದ ಟೈಟಲ್ ಆಯ್ತ. ಟೈಟಲ್ ಲಾಂಚ್ ಕಾರ್ಯಕ್ರಮ ಭಾರತ್ ಸಿನಿಮಾಸ್. Is very nice. ಬೊಕ್ಕ ವಿಜುವಲ್ಸ್ ಎಡೆಂಡು ಇಂಜ ನನ್ನ ಮಸ್ತ್ ಆಸಕ್ತಿ ಉಂಡು ಟೀಸರ್ ಏಪ ತುಪ್ಪ. ಈ ಟ್ರೈಲರ್ ತುಂಬಾ ಒಳ್ಳೇದಿತ್ತು. ಇನ್ನೂ ಒಳ್ಳೆ ಅವನ ಮೂವಿ ರಿಲೀಸ್ ಆಗಿ ಒಳ್ಳೆ success. ನಮ್ಮ ತುಳು ಸಮುದಾಯ, ತುಳು ಜನಾಂಗಕ್ಕೂ ಏನು ಬೋಡ ಅವು ನೆಟ್ಟು ಖಂಡಿತ ಉಂಟು. ದೇವ ದೇವರ ಬಗ್ಗೆ, ದೈವದ ಬಗ್ಗೆ ಫಸ್ಟ್ ತೂನಗಂಚ. ಭಾರಿ ಚೌಕ. ಮಾಸ ಮಲ್ದೇರೆ ಡಿಫ್ರೆಂಟ್ ಉಂಟು ಟ್ರೈಲರ್. ಐತೆ ರಿಲೀಸ್ ಅನ್ನ ಗೊತ್ತುಂಡು ಬಯ್ಯಾಗೆ. ಅಂಚನೆ ಮೂವಿಗೆ ವೆಯ್ಟ್ ಮನ್ಪ್ಲೆ ಮಾತಿರಲ್ಲ, ಸುಮಾರು ಭಂಗ ಬರ್ತದೆ. ಮಾಡಲಿಲ್ಲ ಪಂಚಜನನೆನ್ನುವಾತ ಆತ ಗುರುಗಳ ಮಗನನ್ನು ಕೊಂಡು ಹೋಗಿದ್ದ. ನಮಸ್ಕಾರ ಕುಡ್ಲ, ಎಂಚೊಲ್ಲರು ಮಾತಿರ್ಲ? ಯಾನಿಕ್ಲ ಮೌಕಿದ ತುಳು ಯೂಟ್ಯೂಬರ್ ಅನಿತ್ ಕುತ್ತಾರ್. ನೀವು ಒಂಜಿ ತರವಾಡ ಪನ್ಪಿನ ಒಂಜಿ ಮೂವಿ ರಿಲೀಸ್ ಆವೊಂದುಂಡು. ಆ ಮಾತಿರ್ಲ ಉಲ್ಲೇರು ಮುಲ್ಪ ಮುಲ್ಪ ರಿವ್ಯೂ ಕೇನ್ ನಮ್ಮ ಆ ಎಂಚೊಂಡು ತೂಕ ಮೂವಿ. ಆ ನೆತ್ತ ರಿಲೀಸ್ ಇತ್ತೆ ಆಯ್ರುಂಡು. ಆ ವಿಡಿಯೋಸ್ ಪಾಡು ವಿಡಿಯೋ ಸ್ಟಾರ್ಟ್ ಮಲ್ಪೆರ್ದು ಮೇರ್ ಮತ್ತೆ ನಮ್ಮ ವಿಡಿಯೋ ಲೈಕ್ ಮಲ್ಜರ್, ಫಸ್ಟ್ ಲೈಕ್ ಮಲ್ಪಲೆ. ಅಂಚ ನಮ್ಮ ಚಾನೆಲ್ ಏರ್ ಮತ್ತೆ ಸುರು ಒಂದು ಲಿರೇರ್ ಸಬ್ಸ್ಕ್ರೈಬ್ ಮಲ್ಜರ್, ಫಸ್ಟ್ ಸಬ್ಸ್ಕ್ರೈಬ್ ಮಲ್ಪಲೆ. ಅಂಚನೆ ಸೈಡ್ ಒಂಜಿ ಬೆಲ್ ಐಕನ್ ಬಟನ್ ಉಂಡು, ಅವೆನ್ ಒಂಜಿ ಮರೆ ಪಂದ್ ಪ್ರೆಸ್ ಮಲ್ಪಲೆ. ನೆಕ್ಸ್ಟ್ ಲೋಪ ನನಗೆ ಫಸ್ಟ್ ನೋಟಿಫಿಕೇಶನ್ ತಿಕ್ಕೊಂಡು ಅದಕ್ಕಿಂತ ಸ್ಟಾರ್ಟ್ ಮಲ್ಪದ. ನಿರ್ದೇಶಕರಾದ ಚಿತ್ರಣ ವಿಜಯ್ ಕುಮಾರ್ ಕುಡಿಯಲ್ ಹೇಳಿದ್ರೆ ದಯಮಂತದ ಮುಲ್ಪ ಜೊತೆ ಅವರು ದೀಪದಲ್ಪ ಅಂತ ವಿನಂತಿ ಮಾಡ್ಕೊತಾರೆ. ಅಂಚನೆ ಚಿತ್ರ ನಿರ್ಮಾಪಕರ ನಿರ್ದೇಶಕರಾದ ಚಿತ್ರಣ ಪ್ರಕಾಶ್ ಪಾಂಡೇಶ್ವರಿ ದಯಮಂತದ ಜೊತೆ ಅವರು. ಅಂಚನೆ ದಯಮಂತ ನಮ್ಮ ಟೈಟಲ್ ಕೈ ತಗೊಂಡಿದ್ದ ಒಂದು ಸ್ಪ್ರೆಡ್ ಆಗಿ ಕ್ಯಾಮರಾದಕ್ಕೆ ಮಸ್ತ್ ಬಂದ ಚೂರು ಬಿಡಬಹುದು. ಚೂರು ಬಿಡುತ್ತಾರೆ, ಚೂರು ಬಿಡುತ್ತಾರೆ ನಮ್ಮೊಟ್ಟಿಗೆ ಜೊತೆ ಅವರು. ಅಂಚನೆ ಶ್ರೀ ಸಂತೋಷ್ ಶೆಟ್ಟಿ ಕಲ್ಲಲ್ಲಿ ಪಡೆದಿದ್ರಿ ನಮ್ಮ ಸೇರಿನ ನಮ್ಮೊಟ್ಟಿಗೆ ವೇದಿಕೆ ಜೊತೆ ಅವರು ಬಂದು ವಿನಂತಿ ಮಾಡ್ತಿದ್ದಾರೆ. ಅಂಚನೆ ಆನಂದ್ ಕಶ್ಯಪ್ ನಮ್ಮ ಕೇರಳ ವೇದಿಕೆ ಬರಡು. ಅಂಚನೆ ಚಿತ್ರ ನಟೆ ಅಂಚನೆ ಕೆಳಪಾತ್ರಧಾರಿಯಾದ ಬುಗಾರ್ತಿಯನ್ನು ಪಡೆದ ಅಂಚಿತ್ತಿನ ಗೋಪಿನಾಥ್ ಭಟ್ ಸರ್ ಎಲ್ಲ ವೇದಿಕೆ ಬರಡು ಬಂದ ಏನಂದಲ್ಲ. ಅಂಚನೆ ಶ್ರೀ ಬಿ ಕೆ ಶೆಟ್ಟಿ ಚಿತ್ರ ವಿತರಣಾ ಕಲ್ಪನೆಗೆ ನಿರಂತರವಾದ ಸಹಕಾರ ಮತ್ತು ಅಂಚಿತ್ತಿನ ಬಿ ಕೆ ಶೆಟ್ಟಿ ಎಲ್ಲ ವೇದಿಕೆ ಬರಡು. ದೀಪ ಪ್ರಜ್ವಲನದ ಈ ಕಾರ್ಯಕ್ರಮನ ನಡಪ ನಲ್ಪ ನಮ್ಮೊಟ್ಟಿಗೆ ಮಾತ ಗಣ್ಯರ ಕೈ ಜೋಡಿಸೋದು ಬಂದ ವಿನಂತಿ ಮಾಡ್ಕೊಂಡಲ್ಲ. ದಯಮಾಡಿ ಚಿತ್ರದ ನಿರ್ಮಾಪಕರಾದ ಅಂಚಿತ್ತಿನ ಉಮೇಶ್ ಶೆಟ್ಟಿ ಪೇಟೆ ಮನೆ ಪಕ್ಕ ಧನರಾಜ್ ಶೆಟ್ಟಿ ಮಾತ ಗಣ್ಯರೆಲ್ಲ ವೇದಿಕೆಯಲ್ಲಿ ತಂದು ಮಾತಿನಿಂದ ಇಲ್ಲಿಗೆ ಸ್ವಾಗತ ಮಾಡಿಕೊಡು. ಉಮೇಶ್ ಶೆಟ್ಟಿ ಪ್ರೊಡಕ್ಷನ್ಸ್ ಮುಖಾಂತರ ಉಮೇಶ್ ಶೆಟ್ಟಿ ಪೇಟೆ ಮನೆ ಪಕ್ಕ ಧನರಾಜ್ ಶೆಟ್ಟಿ ನಿರ್ಮಾಣ ಮಲ್ತಂದಿಪ್ಪನ ಅಂಚಿತ್ತಿನ ಹೊಸ ತುಂಜಿ ತುಳು ಸಿನಿಮಾ ಇತನೆ ಚಿತ್ರೀಕರಣ ಪೂರ್ತಿಯಾದ ನನ್ನ ಬಿಡುಗಡೆದ ದಿನದ ಗೆಲ್ಪು ಅಂಚಿತ್ತಿನ ಕಚ್ಚೇರುಂಡು. ಅಂಚನೆ ಇನ್ನಿತ ದಿನ ಟೈಟಲ್ ಟೀಸರ್ ನಮ್ಮ ಅನಾವರಣ ಮಂತಿದ್ದಲ್ಲ. ನಿಕಲ ಮಾತೇನ ದುಮದಿಕ್ಕ ಒಂದಲ್ಲ ಹೊಸ ತುಂಜಿ ಉದಯೋನ್ಮುಖ ಕಲಾವಿದನ ನಿಕಲ ಮಾತೇನ ದುಮದಿಕ್ಕ ನಾಯಕ ನಟನ ಉರುಟು ಒಂಜಿ ಪಲಗು ಮಲ್ಪನ ಒಂಜಿ ಅರ್ಥಪೂರ್ಣವಾದ ಚಿತ್ರಣ ಕಾರ್ಯಕ್ರಮ ತುಳು ಸಿನಿಮಾ ರಂಗ ಅಂದು ಪನ್ನಗ ಅವೇತು ದಂತಕಥೆ ನಮ್ಮ ಮಾತೆದ ತೂತ ಅವೇತು ಸಾಲು ಸಾಲು ಯಶಸ್ವಿ ಚಿತ್ರಗಳ ಬೈದುಂಡು. ಈ ಸೇರ್ಪಡೆ ಹೊಸತೊಂಜಿ ಪಜ್ಜನ ಒಂದು ಚಿತ್ರ ಒಂಜಿ ತಂಡ ಇನ್ನಿತ ದಿನ ಶೋಭಾ ಶೆಟ್ಟಿ ಪ್ರೊಡಕ್ಷನ್ ಪನ್ಪುನ ಬ್ಯಾನರ್ ಮುಖಾಂತರ ನಮಗೆ ತುಂಬು ಬರಬಹುದು. ತುಳು ಚಿತ್ರರಂಗಕ್ಕೆ ಮಲ್ಲ ಒಂಜಿ ಶಕ್ತಿನ ತೆರಣ ನಿಂಜಾವ ಚಿತ್ರ ಕೆಲಸ ಆವಡ ಪನ್ಪುನ ಆಶಯದ ಒಟ್ಟಿಗೆ ದೀಪ ವೇದಿಕೆ ನಡಪುವಂತಿಲ್ಲ. ನಮ್ಮ ಈ ವೇದಿಕೆಯನ್ನು ಪ್ರಕಾಶ್ ಪಾಂಡೇಶ್ವರು ತುಳು ಸಿನಿಮಾ ರಂಗದ ಒಂದು ಪೆರಿಯ ನಿರ್ದೇಶಕರು, ನಿರ್ಮಾಪಕರು. ಅಂಚೆ ನಮ್ಮ ವಿಜಯಣ್ಣೆ ವಿಜಯ್ ಕುಮಾರ್ ಕುಡಿಯಲ್ ಬೈದ್ರು ಎರಡು ಜನ ಜೊತೆ ಅವರು ವೇದಿಕೆ ಮಾತ ಹಿರಿಯಾಕಲ್ಲ ಇಲ್ಲಿ ಕೈತಾಂಗ ಕೊಡ್ತಾರೆ. ಅಂಚನೆ ನಮ್ಮ ಗೋಪಿನಾಥ್ ಭಟ್ ಸರ್ ಇಲ್ಲ ತುಂಬಾರು. ಶೆಟ್ಟಿ ಪ್ರೊಡಕ್ಷನ್ಸ್ ಮುಖಾಂತರ ಉಮೇಶ್ ಶೆಟ್ಟಿ ಪೇಟೆಯನ್ನು ಕೊಡುತ್ತಿದ್ರಿ. ಅಂಚನೆ ಧನರಾಜ್ ಶೆಟ್ಟಿ ಕೊಡುತ್ತಿದ್ರಿ. ನಿರ್ಮಾಪಕ ಚಿತ್ರ ತುಳು ಸಿನಿಮಾ ರಂಗದ ಬಹುತೇಕ ಮಾತ ದಿಗ್ಗಜ ಕಲಾವಿದರು ಬಣ್ಣ ಬಾರದು ಅಂಚಿತ್ತಿನ ಅಂಚಿತ್ತಿನ ಪ್ರಯತ್ನ ನಮ್ಮ ಇನ್ನಿತ ದಿನ ಈ ಕಾರ್ಯಕ್ರಮ ಮಂಟಪಲ್ಲ ವೇದಿಕೆ. ಶ್ರೀ ಹಾಲ ಪತ್ತು ಬಿರದ ಕಾಣಿಕೆನ ಸಲ್ಲಿಕೆ ಮಲ್ತೊಂದು ನಮ್ಮ ತುಳುವ ಮಣ್ಣನ ತೆನ್ಕಾಯಿ ಬಡಕಾಯಿ ಮೂಡಾಯಿ ಪಡ್ಡಾಯಿಡು ಕಾತೊಂದು ಉಪ್ಪನಂಚುತ್ತಿನ ಮಾತ ದೈವ ದೇವೇರು ನಾಗೇರು ಬೆಮ್ಮೆರನ ಸುಗಿತೊಂದು ನಮ್ಮ ಇನಿತ ಈ ಕಾರ್ಯಕ್ರಮ ನಿಕಲ ಮಾತೇನದು ಮದಿಕ ದೀವೊಂದುಲ್ಲ ಒಂಜಿ ಎಡ್ಡೆ ಕಾರ್ಯಕ್ರಮ ಅಂದ ಪನ್ನಗ ದೀಪ ಪತ್ತವ ದೀಪ ಪ್ರಜ್ವಲನ ದೊಟ್ಟಿಗೆ ಆ ಕಾರ್ಯಕ್ರಮಕ್ಕೆ ಚಾಲನೆ ಕೊರ್ಪ. ಅಂಚ ತುಳು ಸಿನಿಮಾ ರಂಗದ ದಿಗ್ಗಜ ಕಲಾವಿದರನ್ನ ಅಮೃತ ಹಸ್ತ ಬಿರಿಲದ ಬೆಚ್ಚ ಬೆಪ್ಪು ದೊಟ್ಟಿಗೆ ದೀಪ ಪ್ರಜ್ವಲನದ ಲೇಸ್ ಆದಿತ್ಯ ಥಿಯೇಟರ್ದ ಉಲೈ ನನದುಂಬುದ ಕಾರ್ಯಕ್ರಮ ನಮ್ಮ ಮಾತೇನ ಮಲ್ಪರಲ್ಲ ಲೇಸ್ಗೆ ಮಾತೇನ ಜೊತೆ ಆದುಲ್ಲರು ಈಗ ಮಾತೇನ ಉಪಸ್ಥಿತಿಗೆ ಬೊಕ್ಕರ ನಮ್ಮ ಶುಭ ಶೆಟ್ಟಿ ಪ್ರೊಡಕ್ಷನ್ಸ್ ಪರವಾದ ತೆರೆ ತಕ್ಕ ಒಂದು ಈ ಕಾರ್ಯಕ್ರಮಕ್ಕೆ ಆತ್ಮೀಯವಾದ ಸ್ವಾಗತನ ಬಿರವರ ಮಲ್ತೊಂದು ಕಾರ್ಯಕ್ರಮನ ದುಂಬುಕನ ಒಂದಿಲ್ಲ. ವಿಶೇಷವಾದ ನನದುಂಬುಗು ಮುಲ್ಪ ದಾದ ಅಂತ ಕೇಂಡ ಈ ಸಿನಿಮಾದ ಚಿತ್ರೀಕರಣ ಪೂರ್ತಿ ಆ ಒಂದು ಬೈಜನ ಮಲ್ಪುನ ವಿಚಾರ ನಿಗ್ಲಿಗೆ ಕಡೆ ತೆರಿಪಾದೆ. ಅಂಚಾದ ಚಿತ್ರೀಕರಣ ಆ ಒಂಜಿ ವಾ ಕ್ವಾಲಿಟಿ ಉಂಡು. ಅಂಚೆನೆ ಚಿತ್ರೀಕರಣದ ಪಿರೋದ ಒಂಜಿ ಮಲ್ಲ ಒಂಜಿ ಕ್ಲೂನು ನಿಗ್ಲೆ ಮಾತಾಡಿಲ್ಲ ಕೊರ್ಪುನ ಅಂಚಿತ್ತಿನ ಒಂಜಿ ಗ್ಲಿಮ್ಸ್ ನಿತ್ತೆ ಈ ಸ್ಕ್ರೀನ್ ಕನ್ಪುನ ಅಂಚಿತ್ತಿನ ಪ್ರಯತ್ನ ನಮ್ಮ ಮಲ್ತೊಂದುಲ್ಲ. ಎಂಚ ಮಾತಾಡಿಲ್ಲರಾ ಟೈಟಲ್ ಟೀಸರ್ ಅತ್ ಗ್ಲಿಮ್ಸ್ ಗ್ಲಿಮ್ಸ್ ಅಂತ ಪಂಡ ಒಂಜಿ ಸಿನಿಮಾದ ತುಣುಕು. ಈ ತುಣುಕುನು ತೂಯಿಕುಡ್ಲೆ ನಿಕ್ಲಿಗೆ ವಾ ಕ್ವಾಲಿಟಿ ತಯಾರಾತನ ಪನ್ಪುನೇನ ನಿಕಲು ಒಂಜಿ ಎನ್ನರಿಗೆ ಸಾಧ್ಯ ಆದುಂಡು. ಅಂಚಾದ ವೆಂಚ ಉಂಡು ಪನ್ಪುನೇನ ತೂಪಿನ ಅಂಚಿತ್ತಿನ ಒಂಜಿ ಸಮಯ ಪೊರ್ತುಗು ನಮ್ಮ ಮಾತೆಲ್ಲ ಬೈದ. ಅಂಚಾದ ಬ್ಲಡ್ ಶೆಡ್ ಗ್ಲಿಮ್ಸ್ ಅಂತ ಪನ್ಪುನ ಅಂಚಿತ್ತಿನ ಒಂಜಿ ಶೀರ್ಷಿಕೆದ ಮುಖಾಂತರ ಈ ಕಾರ್ಯಕ್ರಮ ನಿತ್ಯ ನಡಪವುದಿಲ್ಲ. ಈ ಸ್ಕ್ರೀನ್ ದಂಚಿ ನಮ್ಮ ಮಾತೇನಲ್ಲ ದೃಷ್ಟಿ ಕಣ್ಣುಪ್ಪಡು ಐದು ಬೊಕ್ಕದ ಕಾರ್ಯಕ್ರಮ ನಮ್ಮ ದುಮ್ಮಕೊಂಡ್ರಲ್ಲ ಮಾತೆ ರೆಡಿ ಆತ ರಡ್ಡು ಕೈ ಒಟ್ಟು ಮತ್ತೊಂದು ಜೋರಾದ ಕೈ ತಾಡಿಕೊಳ್ಳು ಮಾತೆಲ್ಲ ರೆಡಿ 1 2 3 here we go. ಸುದ್ದಿ ಈ ವೇದಿಕೆ ಹಿಡಿದ ನಟ ನಮ್ಮ ದೇಜ ಅವೆ ನಿಕುಲು ಸ್ಕ್ರೀನ್ ಎತ್ತುಯಾರು ಐತ ಉತ್ತರ ನಿಕಲ ಕೈ ತಾಟೆ ಉಪ್ಪಡು. ರೆಡಿ 1 2 3. ಓಕೆ, ನಮ್ಮ ತುಳು ಚಿತ್ರರಂಗಕ್ಕೆ ಒಂಜಿ ಹೊಸ ಉದಯೋನ್ಮುಖ ಕಲಾವಿದನ ಪರಿಚಯ ನಿಕ್ಲೆ ಮಾತೆರೆಗ್ಲ ಮಲ್ತೊಂದುಲ್ಲ. ಏರು ಈ ಸಿನಿಮಾದ ನಾಯಕ ನಟೆ ಎಂದು ಕೇಂಡ ಶೋಧನ್ ಶೆಟ್ಟಿ ಪನ್ಪುನ ಪರ್ಲಗಂಟದ ಒಂಜಿ ಸ್ಫುರದ್ರೂಪಿ ಜವಣೆ ಸಿನಿಮಾ ರಂಗಕ್ಕೆ ಪಾದಾರ್ಪಣೆ ಮಲ್ತೊಂದುಲ್ಲೆ. ನಿಕಲ ಮಾತೆರ ಒಂಜಿ ಜೋರೇನ ಚಿತ್ತನ ಕೈ ತಾಟಿ ದೊಡ್ಡ ವೇದಿಕೆಗೆ ಆತ್ಮೀಯವಾದ ಸ್ವಾಗತ ಮಲ್ತೊಂದುಲ್ಲ. ವಿಶೇಷವಾದ ನಮ್ಮ ಮಾತೆಲ್ಲ ತೂತ ನಿಹಾಲ್ ತಾವರು ಮೇಲಿನ ಅದ್ಭುತವಾದ ಅಂಚಿತ್ತಿನ ಸಿರಿಕಂಠಡ್ ಮುರಿದು ಬತ್ತಿನ ಪಿಸಿ ಪಿಸು ಮಾತು ಪನ್ಪನ ಅಂಚಿತ್ತಿನ ಆಲ್ಬಮ್ ಸಾಂಗ್ the ಮುಖಾಂತರ ಪರಿಚಯನಾರು. ಅವರದು ಬೊಕ್ಕ ಐಕ್ ದಾದಾ ಸಾಹೇಬ್ ಪಾಲ್ಕೆ ಬೊಕ್ಕ ಟಾಕೀಸ್ ಆಪ್ the award ಲ ಆರ್ ಮಲ್ತನ ಅಂಚಿತ್ತಿನ ಪಿಸು ಮಾತು ಆಲ್ಬಮ್ ಗರಿಗೆ ಒಲಿದು ಬೈದನು. ಐದು ಬೊಕ್ಕ 7 ಡೇಸ್ ಪನ್ಪನ ಅಂಚಿತ್ತೊಂಜಿ ಶಾರ್ಟ್ ಮೂವಿಲ ನಿರ್ಮಾಣ ಮಲ್ತನಾರು ನಮ್ಮ ಶೋಧನ್ ಶೆಟ್ರ್. ಅಂಚೆನೆ ಅವೆಡ್ ಬೊಕ್ಕ ಹಂತ ಹಂತವಾದ ಪಜ್ಜೇನ ಇದು ಇತ್ತೆ ಪರಿಪೂರ್ಣ ಒಂಜಿ ನಾಯಕ ನಟೆಯಾದ ನಮ್ಮ ದುಂಬದಿಗೆ ಗುಲ್ಲೇರು ನಮ್ಮ ತುಳುವ ನಾಡಿಗೊಂಜಿ ಇಂಚಿನ ಪೇರು ವಿಜಯ್ ದೇವರಕೊಂಡ ಅಂತ ಪಂಡ ತಪ್ಪ ಒಂದು ದಾದ ಪನ್ಪಾರು ಕೈ ತಾಟಿದ್ದು ಮಾತೆಲ್ಲ ಕೊಡಿ ಮಾತೆಲ್ಲ ಶುಭ ಹಾರೈಕೆ ಇಪ್ಪಡು ಪನ್ಪುನ ಆಶಯನ ದುಂಬುದಿ ಒಂದು. ಅಂಚೆನೆ ನನ್ನ ದುಂಬುದ ಕಾರ್ಯಕ್ರಮ ದುಂಬು ಕನ್ಪಿನ ದುಂಬು ಶೋಧನ್ ಶೆಟ್ಟಿ ಒಂದು ಆಶಯ ಎತ್ತಂದ್ರೆ ದೇಶ ಕಾಪುನ ಅಂಚಿತ್ತಿನ ವೀರ ಯೋಧಾಗ ನಮ್ಮ ಒಂಜಿ ನಮನ ಏಪಲ ಒಪ್ಪಡು ಇಲ್ಲಿ ಅಂಚೆನೆ ಬದುಕು ತನ್ನ ಸರ್ವಸ್ವನ್ನ ಬುಡ್ದು ದೇಶ ಕಾಪುನ ಅಂಚಿತ್ತಿನ ವೀರ ಯೋಧರಿಗೆ ಅಂಚಾದ್ರೆ ಇಂಚಲ್ಪ ಪೆಹಲ್ಗಾಮ್ ಆದುಪ್ಪು ಬೇತೆ ಬೇತೆ ನಮ್ಮ ಅವಘಡ ನಮ್ಮ ತುಯ್ಯ ಅಂಚೆನೆ ಏರ್ ಕ್ರಾಶ್ ಆದುಪ್ಪು ಇಟ್ಟು ಕರೆದು ಪೋಯಿನ ಮಾತೆರೆಗ್ಲ ಒಂಜಿ ಸದ್ಗತಿ ಅವಡು ಪನ್ಪನ ಆಶಯದ ಒಟ್ಟಿಗೆ ಮಾತೆಲ್ಲ ಹೊರಲಾಕದಂತದ್ದು ಒಂಜಿ 30 ಸೆಕೆಂಡ್ ದಾತ್ ಒಂಜಿ ಗೌರವದ ನಮನನ್ನ ಸಲ್ಲಿಕೆ ಮನ್ಪುಡ ಪನ್ಪಿನ ಆಶಯನ ದುಂಬುದಿ ಹೊಂದಿದೆ. ಶುಭ ಶೆಟ್ಟಿ ಪ್ರೊಡಕ್ಷನ್ಸ್ ಬ್ಯಾನರ್ ಮುಖಾಂತರ ಅನಾವರಣ ಒಂದು ಪುನಶ್ಚಿತ್ತಿನ ಮಂತೊಂದಿಲ್ಲ. ವಿಶೇಷವಾದ ಮಾತೆರೆಗ್ಲ ನಮ್ಮ ಸಿನಿಮಾದ ನಿರ್ಮಾಪಕ. ನಮಸ್ಕಾರ ಮಾತಾಡಿಲ್ಲ. ಶುಭ ಶೆಟ್ಟಿ ಪ್ರೊಡಕ್ಷನ್ದ ತುಳು ಗುತ್ತಿಗೆ ಐತೆ. ಬಟ್ ತುಳು ಚಿತ್ರರಂಗ ತಾಂತ್ರಿಕವಾದ ಏತ್ ವೇಗನು ತೆತ್ತೊಂದು, ಏತ್ ಅಭಿವೃದ್ಧಿ ಆತನ ಪನ್ಪುನ ಒಂಜಿ ಆ ಒಂಜಿ ಎಲ್ಲಿಯ ಬಿಟ್ಟುನಾಗನೆ ನಮಕ್ ಗೊತ್ತಾಪುಂಡು. ಒಂದು ಬೋರ್ಡ್ ಇತ್ತಂಡೆ ಚಿತ್ರರಂಗ. ಸುಮಾರು ಒಂಜಿ 25-30 ವರ್ಷ ದುಂಬು ನಮ್ಮ ತುಳು ಸಿನಿಮಾ ಏಪ ಬರ್ಪುಂಡು, ಏಪ ಬರ್ಪುಂಡು ಕಾತೊಂದಿತ್ತ. ವರ್ಷಗೊಂಜಿ, 2 ವರ್ಷಗೊಂಜಿ, 5 ವರ್ಷಗೊಂಜಿ ಇಂಚ ಸಿನಿಮಾಲು ಬರೊಂದಿತ್ತಂಡು. ಆಂಡ ಇನಿ ದಾನೆ ಆತಂಡ್ ಪಂಡ, ಇನಿ ಪರ್ವಕಾಲ ಬರ್ಪಿನ ವರ್ಷ ಮುಟಲ ನಮಕ್ ಬೊಡ್ತಿನಾತ್ ಸಿನಿಮಾ, ತಿಂಗಳು ಒಂಜಿ ಸಿನಿಮಾಲು ತಯಾರಾವೊಂದುಂಡು, ತಯಾರಾದ ರೆಡಿ ಉಂತುದುಂಡು. ಉಂದು ನಮಕ್ ಮಾತೆರೆಗ್ಲ ಖುಷಿತ ವಿಷಯ. ಈ ಸಾಲಗ್ ತುಳು ಚಿತ್ರರಂಗದ ಮೈಲುಗಲ್ಲು ಈ ಸಿನಿಮಾ ಆವಡ್. ಶೋಧನ್ ಶೆಟ್ಟಿ ಒಂಜಿ ಭರವಸೆ ಮೂಡವಂಚಿನ ನಟೆ. ಅರ್ನ ಇಲ್ಲದ ಕುಲು, ಅರ್ನ ಸ್ನೇಹಿತರು, ಬಂಧು ಮಿತ್ರರು ಪೂರೆಲ್ಲ ಸೇರ್ದಿನ ತೂನಗ ಖಂಡಿತವಾದ ಈ ಚಿತ್ರದ ಯಶಸ್ಸಿಗೆ ಮಲ್ಲ ಬಲ ಕೊರ್ಪುಂಡು ಪಂದ್ ನಾನು ಇಷ್ಟಪಡ್ತೆ. ಸಿನಿಮಾ ಯಶಸ್ಸು. ಚಿತ್ರದ ಪೂರ ಕಲಾವಿದರಿಗೆ, ತಂತ್ರಜ್ಞರಿಗೆ ಅಭಿನಂದನೆ ಸಂದವಂದೆ. ಸೊಲ್ಮೆಲು ವಿಜಯ್ ಕುಮಾರ್ ಕೊಡಿಯಾಲ್ ಬೈಲರಿಗೆ. ಅಂಚನೆ ವಿಜಯಣ್ಣನ ಆಶೀರ್ವಾದ ಈ ತಂಡಗೆ ನಿರಂತರವಾದ ಉಂಡು ಪನ್ಪುನ ನಮ್ಮೊಳಿಗೆ ನಮಕ್ ಮಾತಿರುಗಳುಂಡು. ಅಂಚನೆ ನನದುಂಬುಗು ವೇದಿಕೆಡ್ ನನೊರಿ ಪೆರಿಯ ಕಲಾವಿದರು ಗೋಪಿನಾಥ್ ಭಟ್ರು ಉಪಸ್ಥಿತರುಳ್ಳೇರು. ವಿಶೇಷವಾದ ಗೋಪಿನಾಥ್ ಭಟ್ರು ತುಳು ಮಾತ್ರ ಆತ, ಕನ್ನಡಡ್ಲ ಅವನಿ ಸುದೀಪ್ ನಂಚಿನ ಮೇರು ನಟಿಯರೊಟ್ಟಿಗೆ ಕಳಪಾತ್ರಧಾರಿಯಾದ ಅಭಿನಯ ಮಲ್ದನಾರು. ತೆಲುಗು ಸಿನಿಮಾಡ್ಲ ಮೋನೆಗೆ ಬಣ್ಣ ಪಾಡ್ದ ನಂಚಿನ ನಮ್ಮ ತುಳುನಾಡು ತೂಯಿನಂಚಿನ ನೋಡಿ ಕಲಾವಿದರು. ವೃತ್ತಿಡ್ S D C C bank ಒಳಗೆ ಬಾರಿ ಮಲ್ಲ ಹುದ್ದೆಡ್ ಉಪ್ಪುನಾರು ಗೋಪಿನಾಥ್ ಭಟ್. ನಮ್ಮ ಸಿನಿಮಾ ತಂಡದ ಮಿತ್ತು ಮೋಕೆದಿದ್ದೀರಿ, ನಮ್ಮೊಟ್ಟಿಗೆ ಜೊತೆ ಆಯ್ತಾರೆ. ಗೋಪಿನಾಥ್ ಭಟ್ ಒಂದು ಎರಡು ಶುಭ ಹಾರೈಕೆ ಸಲ್ಲಿಕೆ ಮಾಡ್ಕೊಂಡು. ಎಲ್ರಿಗೂ ನಮಸ್ಕಾರ. ಪ್ಯಾಷನ್ಗೆ ಇನ್ನೊಂದು ಹೆಸರು ಮೋಸ್ಟ್ ಪ್ರಾಬಬ್ಲಿ, ಉದಾಹರಣೆಗೆ ನಮ್ಮ ಶೋಧನ್ ಶೆಟ್ಟಿ ಎಲ್ಲೋ ದುಬೈಲಿ ವೃತ್ತಿ ಮಾಡ್ಕೊಂಡಿದ್ರು. ಸಿನಿಮಾ ಮಾಡಬೇಕು ಅನ್ನೋ ಪ್ಯಾಷನಿಂದ ತಂದೆಯವರ ಹತ್ರ ದುಡ್ಡು ಹಾಕಿಸ್ಕೊಂಡು ಒಂದು ಸಿನಿಮಾ ಮಾಡ್ತಾ ಇದ್ದಾರೆ. ಈಗ ತಾನೇ ಹೇಳಿದ್ರು ನಿಶಿತ್, ನೆಕ್ಸ್ಟ್ ವಿಜಯ್ ದೇವರಕೊಂಡ ಅಂತ. ಸಂದೀಪ್ ರೆಡ್ಡಿ ಅಂತ ನನ್ನ ಗೆಳೆಯ ಒಂದು ಸಿನಿಮಾ ಮಾಡಿದ. ದುಡ್ಡು ಹಾಕೋರು ಯಾರೂ ಸಿಕ್ಕಿಲ್ಲ ಅವರಿಗೆ. ಅವ್ರ ತಂದೆಯವ್ರ ಹತ್ರ ಇದ್ದ ಜಾಗಗಳನ್ನು ಮಾರಿ 9 9 ಕೋಟಿ ಏನೋ ಒಂದು ಸಿನಿಮಾ, ಅರ್ಜುನ್ ರೆಡ್ಡಿ ಅಂತ ಸಿನಿಮಾ ಮಾಡಿದ್ರು. ಆ ಸಿನಿಮಾ ಸಿಕ್ಕಾಪಟ್ಟೆ ದುಡ್ಡು ಮಾಡಿತ್ತು. ಮತ್ತೆ ಹಾಗೇನೆ ನಮ್ಮ ಈ ಇವರು ಯಾರು, ಶೋಧನ್ ಶೆಟ್ರು ತಂದೆಯವ್ರ ಹತ್ರ ದುಡ್ಡು ಹಾಕಿಸಿದ್ದಾರೆ. ಆ ದುಡ್ಡು 100 ಪಟ್ಟಾಗಿ ಬರಲಿ. ಶೋಧನ್ ಮುಂದಿನ ನಮ್ಮ ಪೀಳಿಗೆಗೆ ಒಂದು ಹೆಸರುವಾಸಿ ಆಗಲಿ ಅಂತ ಹೇಳ್ತಾ, ಶುಭ ಹಾರೈಸ್ತಾ ನನ್ನ ಎರಡು ಮಾತುಗಳನ್ನು ಮುಗಿಸ್ತೀನಿ. ಸೊಲ್ಮೆಲು, ಧನ್ಯವಾದಗಳು ಗೋಪಿನಾಥ್ ಸರ್ಗೆ. ವೇದಿಕೆ ನಮ್ಮೊಟ್ಟಿಗೆ ಪಡುಬಿದಿರು ಬಂಟರ ಸಂಘದ ಮಾಜಿ ಅಧ್ಯಕ್ಷರು ನವೀನ್ ಚಂದ್ರ ಜೆ ಶೆಟ್ಟಿ ನಮ್ಮೊಟ್ಟಿಗೆ. ನಮ್ಮ ಶೋಭಾ ಶೆಟ್ಟಿ ಪ್ರೊಡಕ್ಷನ್ಸ್ ಬೊಕ್ಕ ಉಮೇಶ್ ಅಣ್ಣೆ ಬೊಕ್ಕ ರೆಡಿ ಕುಟುಂಬಕ್ಕೆ ಬಾರಿ ಆತ್ಮೀಯರಾದ ಪುನಾರು ನವೀನ್ ಅಣ್ಣೆ ಒಂದು ಎರಡು ಪಾತ್ರ ಈ ಕಾರ್ಯಕ್ರಮಕ್ಕೆ ಶುಭ ಹಾರೈಕೆ ಮಂತ್ರ ಕೇನೊಂದಲ್ಲ. ಶುಭ ಶೆಟ್ಟಿ ಪ್ರೊಡಕ್ಷನ್ದ ಈ ತುಳು ಪಿಕ್ಚರ್ ನಿಜವಾಗ್ಲ ತುಳು ಭಾಷೆಯಿಂದ ನಮ್ಮ ನನಾತ್ ದಂಡ ಇಂಚಿನ ಸಾಸು ಕೈಪಾಡಿನ ಜಿತ್ತಿನ ಉಮೇಶನ್ನೇ ಇಂಚಿನ ಯಾರ ನಮಗೆ ಶೋಧನ್ ಶೆಟ್ಟಿಗೆ ಫಸ್ಟ್ ಅದು ಅಭಿನಂದನೆ ಸಲ್ಲಿಕೆ ಅಂತಂದಿಲ್ಲ. ನಿತ್ಯದ ಗುಣಗೆ ಈ ಕಲಾವಿದರ ಈ ಸಂಬಂಧದಲ್ಲಿ ಬಂದ ನಿತ್ಯದ ಗುಣಗೆ ಉಮೇಶ್ ಶೆಟ್ಟರ್ ಎಂಗಳು ಗಣಪತಿ ಸ್ಕೂಲ್ ಹಳೆ ವಿದ್ಯಾರ್ಥಿ ಪುನಗ ಪ್ರತಿ ನಾಟಕಗಳ ಕಾಮಿಡಿ ಅಂತಂದಿತ್ತು. ಅಂಚ ಇಡೀ ಕಾಲ ಪಡವಿದ ಊರಿನ ತೆಲುಪು ವ್ಯಕ್ತಿ ಉಮೇಶ್ ಶೆಟ್ಟರ್. ಅವೇ ಗುಣ ಮಗಿಗೆ ಬರ್ತಿದ್ದೀನಿ. ವಿಶೇಷವಾದ ಮಗಿನಿ ನಾಯಕಿ ನಟ ಆದಿಲ್ಲ ಅದು ಬರ್ಪಿನ ಸ್ಟೈಲ್, ಸುನೀಲ್ ಶೆಟ್ಟಿ, ರಿಷಬ್ ಶೆಟ್ಟಿ ಬರ್ಪಿನ ಸ್ಟೈಲ್ ಬರ್ತೀರಿ ಏನೆಲ್ಲ. ನಮ್ಮ ನಮ್ಮ ಖಂಡಿತ ನಮ್ಮ ತುಳು ಚಿತ್ರರಂಗಗೂ ಆರೋಗ್ಯ ಪ್ರತಿಭೆ ಅದು ಕಲಾ ಮಾಣಿಕ್ಯ ಅದು ಮೂಡು ಮೂಡುದು ಖಂಡಿತ ಬರಡು. ಐಟೊಟ್ಟಿಗೆ ಸಂತೋಷ್ ಕುಮಾರ್ ಶೆಟ್ಟಿ ಪಲ್ಲು ಇದ್ದಾರೆ, ಎಂಕೆಲ್ಲ ಮಿತ್ರರು. ಆದ್ರೆ ಈ ಚಿತ್ರಡು ಸಬ್ ಇನ್ಸ್ಪೆಕ್ಟರ್ನ ಪಾತ್ರ ಮಂತಂದಲ್ಲೇರೆ. ಅಂಚ ಎಂಕೆಲ್ಲ ಪಡವಿದ ಘನತೆನು ನನಾಂತ ತೆರೆದು ಬರ್ತಾರೆ. ಉಮೇಶ್ ಶೆಟ್ಟರ್ಲ, ಶೋಧನ್ ಶೆಟ್ಟರ್ಲ ಪ್ರಯತ್ನ ವೈದ್ಯರು ಐಕ್ ಪೂರ್ಣ ನಮ್ಮ ಸಹಕಾರ ಕೊರ್ಕ. ಅಂಚನೆ ತುಳು ಭಾಷೆ ಎಡಮನೆ ಪರಿಚಯ ಛೇದನ ಚಿಂತನ ಪ್ರಯತ್ನ ಲಾವಡು. ಈ ಮುಖಾಂತರ ತುಳು ಆ ನನಾತಿ ಗಟ್ಟಿ ಉಂಡು ನಂಗೆ ಪೂರ ಈ ಸಂದೇಶ ಒಂದು. ಅಂಚೆ ಈ ಚಿತ್ರ ತಂಡಗೂ ಯಶಸ್ವಿನಿ ಕೋರೋದು. ಚಿತ್ರ ನನತು ಬೆಳಗಡೆ ಒಂದು ದೊಡ್ಡ ಪತ್ರ ಮುಗಿಸಿ. ಸಿನಿಮಾ ನಮ್ಗೆ ಬರೋದುಂಟು. ವಿಶೇಷವಾದ ಮಾತಾ ಕಲಾವಿದರು ಇಪ್ಪುನು. ಪಡುಬಿದ್ರದ ಉಮೇಶನ್ನೇ ಒಂದೊಂಜಿ ನಿರ್ಮಾಪಕರ ಮತ್ತೊಂದುಲ್ಲೇರು. ಮೇಲ್ಪಲ್ಲಕ ನಮ್ಮ ಸಂತೋಷನ್ನೇ ನೆಟ್ಟೊಂಜಿ ಎಸ್ ಐನ ಪಾತ್ರ ಮೊದಲು ಪಲ್ಲವಿದ. ಅಂಚನೆ ಪಡುಬಿದ್ರದ ಮೇರೆ ಗುರುವಣ್ಣೆಲೊಂಜಿ ಬ್ಯಾಂಗ್ಳೂರ್ದು ಪಡುಬಿದ್ರದ ಊರ್ದಾರ ಆರ್ಲ ಒಂಜಿಲ ಆರ್ಲವರಿ ಕಲಾವಿದೆ. ಅಂಚೆ ಈ ಸಿನಿಮಾಲ ಯಶಸ್ವಿ ಅವಳು ಪನ್ನೊಂದುಲ್ಲೆ. ಯಾನೊಂಜಿ ನೆಡೊಂಜಿ ಎಲ್ಲಿಯ ಪಾತ್ರನು ಮಲ್ದೆ. ಅವಕಾಶಕ್ಕೂ ಉಮೇಶಣ್ಣ ಬಗ್ಗೆ ಟೀಮ್ ಯಾನು ತರತಕ್ಕ ಒಂದುಲ್ಲೆ. ಮಾತೆರೆಗ್ಲ ನಮಸ್ಕಾರ. ವೀಕ್ಷಾ ಕೋಟ್ಯಾನ್ ವೇದಿಕೆ ಬರಡು ಬಂದ ಕೇನೊಂದಲ್ಲ. ವೀಕ್ಷಾ ಕೋಟ್ಯಾನ್, ಯತಿರಾಜ್ ವೇದಿಕೆ ಬರಡು, ರಕ್ಷಿತಾ ಶೆಟ್ಟಿ, ಸುದೀಪ್ V Shetty, Vijay Vikhyat, my name is J P, Hera Pinto, Gaurav Salian, Anurag, Alison D'Souza, V media Rakshit, Mitesh, ಮಂತ್ರ ಫ್ಯಾಷನ್, ನಾಗರಾಜ್ ಮಾತೆರ್ಲ ವೇದಿಕೆ ಬರಡು. ಏರ್ಪ್ರೋಲ್ಲರ್ ದೇವಂತ ಮಾತೆರ್ಲ ವೇದಿಕೆ ಬರಡು. ಒಂಜಿ ಗೌರವನ ಸ್ವೀಕಾರ ಮನ್ಪೊಡು ಬಂದ ವಿನಂತಿ ಮಂತುದಲ್ಲ. ವೇದಿಕೆ ಇಡ್ತಿನ ಮಾತೆರ್ಲ ಶೋಧನ್ ಶೆಟ್ರ್ ಒಂಜಿ ಪ್ಲಾಂಟ್ ದ ಗೌರವನ ಕೊರ್ದು ಸಹಕಾರ ಮನ್ಪೊಡು ಬಂದ ಕೇನೊಂದಲ್ಲ. ಸೋಷಿಯಲ್ ಮೀಡಿಯಾದ ನಿರಂತರವಾದ ನಮ್ಮ ಸಿನಿಮಾ ತಂಡಗೆ ಸಹಕಾರ ಕೊರ್ಪನ ಚಿಂತನ ಮಾತಾ ಸೋಷಿಯಲ್ ಮೀಡಿಯಾ ಇನ್ಫ್ಲೂಯೆನ್ಸರ್ ನಕ್ಲಿನ ಗುರುತಿಸಾದ ಗೌರವಿಸೋ ಚಿಂತನ ಕೆಲಸ ಈ ವೇದಿಕೆ ನಮ್ಮ ಮಂತೊಂದಲ್ಲ. ಶುಭ ಪ್ರೊಡಕ್ಷನ್ಸ್ ಮುಖಾಂತರ ಒಂದು ಗೌರವನ ಸಂಧಾಯಿತ ಮಂತೊಂದಲ್ಲ. ಮಾತಾ ಸೋಷಿಯಲ್ ಮೀಡಿಯಾದ ಮುಖಾಂತರ ನಿಕಲ ಸಹಕಾರ ಸಿನಿಮಾದ ನನ್ನ ದುಂಬುದ ಪಯಣ ನಿರಂತರವಾದ ಪಡೆ. ಅಂಚನೆ ಮಾತೇನ ಪರವಾದ ನಮ್ಮ ಶರಣ್ ಚಿಲಿಂಬಿ ಒಂಜಿ ಎರಡು ಪಾತೆರ ಪಾತೆರಡು ಮಾತೇನ ಪರವಾದ ಈರೆ ಶರಣ್ ಚಿಲಿಂಬಿ ಒಂದು ಈರೆ. ಮಾತೆರೆಗ್ಲ ನಮಸ್ಕಾರ. ಶೋಧನ್ನೊಟ್ಟಿಗೆ ಮೂವಿದೊಟ್ಟಿಗೆ ಟ್ರಾವೆಲ್ ಮಲ್ದೆ ಅಂಕಲ್ ಫಸ್ಟ್ ಪ್ಲಾನಿಂಗ್ ಇಡ್ದೆ ಪನೊಂದಿತ್ತೇನೆ ನೆತ್ತ ಬಗ್ಗೆ. ಮೊರಣಿ ಪೋಸ್ಟರ್ ರಿಲೀಸ್ ಆನಾಗ ಆರು ಮೊರಣಿ ಮೀಟಿಂಗ್ ಇಡ ಪಂತಿನಲ್ಲ ಈ ಪೋಸ್ಟರ್ ಸಂಬಂಧ ನಿಂಚಿ ಬೇತನೆ ಇತ್ತಂಡು, ಡಿಫ್ರೆಂಟ್ ಇತ್ತಂಡು, ಯುನೀಕ್ ಇತ್ತು, ಎಂಕೆ ಸರ್ಪ್ರೈಸ್ ಆಂಡ್ ಒಂದಾದ ಮುರನಿ ಎನ್ನಡ ಒಂಜಿ 1 ಅವರ್ ಕುಲ್ದು ಒಂಜಿ ವಿಷಯ ಬಂತೇರು ಪೋಸ್ಟರ್ ಬೇತೇನೆ ಅಂಚ ಇನಿ ಬಂದೇರು ಅವು ಸಸ್ಪೆನ್ಸ್ಗೆ ಕ್ಯೂರಿಯಾಸಿಟಿ ಬಿಲ್ಡ್ ಮಲ್ಪೆರೆ ಅಂಚ ಪೂರ ಪಂಡೇರು. ನಾನು ವೆರಿ ಎಕ್ಸೈಟೆಡ್. ಅಂಚನೆ ರಕ್ಷಿತಾನ ವ್ಲಾಗ್ ಇಡ್ಲ ಪೂರ ತೂತ ಕೆಲವು glimpses. So very very excited, looking forward. Thank you. Hello, Vijay Vikhyat ನಮ್ಮ ದೂರದ ಪುತ್ತೂರು ಸುಳ್ಳ್ಯರ್ದು ಬೋಡದ ಈ ಕಾರ್ಯಕ್ರಮ ಬೈದಾರೆ. ಅಂಚಾದ ಶೋಧನ ಬಂದಿರೋ ಎರಡು ಪಾತ್ರ ಶುಭ ಹಾರೈಕೆಯನ್ನು ಮಲ್ಪೊಡಿ. ಸೊ ಸೇರಿರುವಂತಹ ಎಲ್ಲರಿಗೂ ಕೂಡ ನಮಸ್ಕಾರ. ಕನ್ನಡದಲ್ಲಿ ಮಾತಾಡ್ತೇನೆ, ಓಕೆ ಅಲ್ಲ? ಇವತ್ತು ಶೋಧನ್ ಅವರ ಬಹಳ ಅದ್ಭುತವಾಗಿರುವಂತಹ ಒಂದು ಸಣ್ಣ ಗ್ಲಿಮ್ಸ್ ಅನ್ನ ನೋಡಿದ್ವಿ. ಮೈಯೆಲ್ಲ ಜುಮ್ ಅಂತ ಅನಿಸ್ತು, ಯಾವುದೋ ಬೇರೆ ಭಾಷೆಯ ಮೂವಿಯನ್ನ ನೋಡ್ತಾ ಇದ್ದೇವೆ ನಮ್ಮ ತುಳುವಿನಲ್ಲಿ ಅಂತ. ಸೊ ಶೋಧನಿಗಿರುವಂತಹ ಶಕ್ತಿ ಏನು ಅಂತ ಇವತ್ತು ಗೊತ್ತಾಗ್ತಾ ಇದೆ. ಒಂದು ಟ್ರೇಲರ್ ರಿಲೀಸಿಗೆ ಇಷ್ಟು ಜನರನ್ನ ಅವರು ಸೇರಿಸಿದ್ದಾರೆ ಅಂತ ಹೇಳಿದ್ರೆ, ಇಡೀ ತುಳುನಾಡನ್ನ, ಬೇರೆ ಬೇರೆ ಕಡೆಯಲ್ಲಿರ್ತಕ್ಕಂಥ ತುಳುನಾಡಿನ ಜನರನ್ನ ಸೇರಿಸುವಂತಹ ಶಕ್ತಿ, ಎಲ್ಲರನ್ನ ಶೋಧಿಸುವಂತಹ ಶಕ್ತಿ ಶೋಧನಿಗಿದೆ ಅಂತ ಹೇಳುವಂಥದ್ದು ಇವತ್ತು ಗೊತ್ತಾಗಿದೆ. ಖಂಡಿತವಾಗ್ಲೂ ನಾನಂತಕ್ಕಂಥದ್ದು ದೈವಿಕ ಶಕ್ತಿಗಳನ್ನ, ಆ ತುಳುನಾಡಿನ ಎಲ್ಲ ದೈವಿಕ ಶಕ್ತಿಗಳು ಶೋಧನ್ ಅವರಿಗೆ ದೊಡ್ಡ ಗೆಲುವನ್ನ ಕೊಡ್ಲಿ. ದೊಡ್ಡ ಗೆಲುವಿನೊಂದಿಗೆ ತುಳು ಇಂಡಸ್ಟ್ರಿ ಇನ್ನಷ್ಟು ಎತ್ತರಕ್ಕೆ ಬೆಳೀಲಿ ಅಂತ ಕೇಳಿಕೊಳ್ತಾ ಇದ್ದೇನೆ. ಅವಕಾಶಕ್ಕಾಗಿ ಧನ್ಯವಾದ. Thank you. Kannada ಪಾತಿರುವೆ okay. Anyway, ಎಲ್ಲರಿಗೂ ನಮಸ್ಕಾರ. ಇಂಥ ಒಂದು ಇವೆಂಟಿಗೆ ನನಗೆ ಬರಲಿಕ್ಕೆ I feel very lucky. Thank you for the invite. ಎಲ್ಲರೂ ನಮ್ಮ ಈ ಟೀಸರ್ ಮತ್ತು ಟೈಟಲ್ ಅನೌನ್ಸ್ಮೆಂಟ್ ಈ ಇವೆಂಟಿಗೆ ಬಂದಿದ್ದೀರಾ. ಸೊ ನಮ್ಮ ಪರವಾಗಿ ಎಲ್ಲರಿಗೂ ಧನ್ಯವಾದಗಳು. ಸೊ ಟೀಸರ್ ನೋಡಿ ಮತ್ತೆ ನಿಮ್ಮ ಅಭಿಪ್ರಾಯ ನಮಗೆ ಬೇಕು. So please enjoy your. Thank you so much. ವೇದಿಕೆ ಪುನಶ್ಚೇತನ ಮಾತೆರೆಗ್ಲ thank you. ನಿಮಗೆ ಪೂರ ಮುಗಿತಾ ನಾನು ಯಾಂದಾದ ನಿಮಗೆ ಯೋಚನೆ ಬಂದೊಂದಲ್ಲೇ ಮಸ್ತ್ ಶೋಕ್ ಆದಲ್ಲಿ. ಆಲ್ the best ನಮ್ಮ ಶೋಧನ ಟೀಮಿಗೂ. ಅದೇ ಒಂದರ ಬರೋದುಂಟು. ಜೈ. Thank you ಮಾತೆರೆಗ್ಲ. ಒರಿ ರಾಜೆ ಇತ್ತೆ ಆಯನ ಪ್ರಾಣ ಪಕ್ಷಿ ಆ ಪೆಟ್ಟಿಗೆ ಹಿಡಿತನಿಗೆ ಅದನ್ನೊರಿ ಮೆರೆಯುವ ಈ ಕಾಲ ಅದನ್ನು ಕಾಪೆರೆ ಒರಿ ವೀರ ಯೋಧಿಲ ಇತ್ತೆಗೆ ನನ್ನ ನಡಪುನೆ ಧರ್ಮಯುದ್ಧ. ಅಲ್ತಿಡ್ದು ಎನ್ನ ಅಣ್ಣನ ಆಶೆದ ಲೆಕ್ಕನೆ C F M ಅಲ್ತೆ ಅರಿಗೆ C A ಆವಡೊಂದಿತ್ತಂಡು C F M ಅಲ್ತೆ. ಅಲ್ತಿಡ್ದು ಬೊಕ್ಕ ಮೂವಿ ಸ್ಟಾರ್ಟ್ ಮನ್ಪುಗ ಬನ್ನಾಗ ರಡ್ಡ್ ಜನಲ ಎಂಕ್ ಸಪೋರ್ಟ್ ಮಂದಿರು, ಒಲ್ಪಲ ದಾಲ ಪ್ರಾಬ್ಲಮ್ ಆವಂದೆ ಮಸ್ತ್ ಮೋಕೆಟ್ ಸಪೋರ್ಟ್ ಮಂತಿದ್ದೀರು. ಲವ್ you ಪಾಪ, thank you so much. ಅಂಚೆನೆ ಎನ್ನ ಅಣ್ಣನ ಬಗ್ಗೆ ಅಂದಲ ಪುಗರೆ ಪೂಪುಜಿ ಜಾಸ್ತಿ, ಆರು ಮಸ್ತ್ ಮೋಕೆ ಮನ್ಪುವೆರು, ಏತ್ ಪಂಡ ಪ್ರತಿದಿನ ಲಡಾಯಿ ಮನ್ಪುವೆರು, ಆತು ಮೋಕೆ ಮನ್ಪುವೆರು. ಅಂಚಾದ್ ಅದರಿಂದ ಜಾಸ್ತಿ ಪುಗರೆ ಪೂಪುಜಿ. ಸ್ಟಾರ್ಟಿಂಗ್ ಮೂವಿ ಮನ್ಪೊಡು ಪಂದ್ ನಮ್ಮ ಸ್ಟಾರ್ಟ್ ಮಂತಿ ಬೊಕ್ಕ ಎಂಕ್ಲು ಸ್ಟಾರ್ಟ್ ಮಂದಿನಿ ಫಸ್ಟಿಗೆ ಪಿಸು ಮಾತು ಪಂದ್ ನಿಹಾಲ್ ಅವರು ಸಿಂಗ್ ಮಂದಿತ್ತೇರು, ಪ್ರಸಾದ್ ಕೆ ಶೆಟ್ಟಿನ ಮ್ಯೂಸಿಕ್, ರವಿರಾಜ್ ಗಾನಿಗ ಎಡಿಟ್ ಮಂದಿತ್ತೇರು, ಶರತ್ ಎಸ್ ಭಗತ್ ಊಟ ಅವೇನ್ ಡೈರೆಕ್ಟ್ ಮಂದಿತ್ತೇರು. ಅವಂಜಿ almost 200 to 250K views ಪೋದಿತ್ತೇನೆ ನಮ್ಮ ಯೂಟ್ಯೂಬ್. ಶರಣ್ ಚಿಲಿಂಬಿ ಆನಿಲ್ ಎತ್ತೇರು, ಸಾಯಿಲ್ ರೈಲ್ ಎತ್ತೇರು ಸ್ಟಾರ್ಟಿಂಗ್ ಇರ್ದಿಂಚಿಲ್ಲ. ಅಲ್ತಿರ್ದು ಬೊಕ್ಕ ಎಂಕಲಿಗೆ ಒಂಜಿ ಒಂಜಿ ಎಡ್ಡೆ ಬೂಸ್ಟ್ ದಿಕ್ಕಂಡೆ ಎಂಕನ ಟೀಮಿಗೆ. ಅಲ್ಪಡ್ ತಿಂಗಳು ಸ್ಟಾರ್ಟ್ ಮಾಡ್ತೀನಿ 7 ಡೇಸ್, 7 ಡೇಸ್ಗ್ಲ ರಡ್ಡ್ ಅವಾರ್ಡ್ ಬತ್ತಿತ್ತಂದ್ರೆ. ಆ ಅವಾರ್ಡ್ ಬತ್ತಿ ಬೊಕ್ಕ ಎಂಕುಲು ಮೂವಿಗೆ ಜಪ್ಪುಗ ಪನ್ಪಿನ ಒಂಜಿ ಪ್ಲಾನ್ ಇತ್ತಂದ್ರೆ ಐದ ದುಂಬು ಪೂರ pre production work ಮಂದೊಂದಿತ್ತ. ಎಂಕಲ movie journey ಏಪ ಸ್ಟಾರ್ಟ್ ಆನಂದ್ಕೆಂಡ 2019 ಪ್ರಸಾದ್ ಕೆ ಶೆಟ್ಟಿ ಪನ್ಲೆಕ್ಕನೆ ಯಾನೊಂಜಿ ಫೋನ್ ಕಾಲ್ ಬಂದಿತ್ತೆ ರವಿರಾಜ್ ಗಾಣಿಗಾಗ. ಆಯ್ತು ಸೆಕೆಂಡ್ ಕಾಲ್ ಪೋತೀನಿ ಪ್ರಸಾದ್ ಕೆ ಶೆಟ್ಟರಿಗೆ, ಥರ್ಡ್ ಸೂರಜ್ ಮಂಗಳೂರು. ಮೊಗುಲ್ ಮೂರು ಜನತ ಗೈಡೆನ್ಸ್ ಇಡ್ ಎಂಕುಲು ಸ್ಟಾರ್ಟ್ ಮಂತಿನ ಸಿತಾರ ಕೋವಿಡ್ ಒಂಚೂರು ಪ್ರಾಬ್ಲಮ್ ಆದ ಎಂಕುಲು ಅವೇನೆ ಆಯ್ತು ಟೀಸರ್ ಡೇ ಒಂದಾದಿತ್ತ. ಆಯ್ತ ಬೊಕ್ಕ ಬತ್ತಿನ ಪಿಸು ಮಾತು ಎನ್ನ ಪ್ರತಿ ಸ್ಟೇಜ್ ಇಲ್ಲ ರವಿರಾಜ್ ಗಾಣಿಗ ಆವಡು, ಪ್ರಸಾದ್ ಕೆ ಶೆಟ್ಟಿ ಆವಡು, ಸೂರಜ್ ಮಂಗಳೂರು, ಶರತ್ ಎಸ್ ಭಗದೌಡ ಮೊಗುಲ್ ಪೂರೆಲ್ಲ ಇತ್ತೇರಿ. ಒಂದು ಒರಿಯಾಡದಾತಿನ ಸಿನಿಮಾ ಉದೆಟ್ಟು ಯಾನ್ ಹೀರೋ ಪನ್ಪಿನ ಹಿಡ್ದಲ ಎನ್ನ ಇಡೀ ಟೆಕ್ನಿಷಿಯನ್ ಆದಪ್ಪು ಇಡೀ ಮೇಡಮ್ ಮೂವಿ ಶೋಕ್ ಇತ್ತೇನೆ. All the best sir. Movie ಬಗ್ಗೆ ಮೂವಿದ ಬಗ್ಗೆ ಒಂದು ಸ್ವಲ್ಪ. Title is very nice ಬೊಕ್ಕ ವಿಜುವಲ್ಸ್ ಎಡೆಂಡು ಇಂಜ ನನ್ನ ಮಸ್ತ್ ಆಸಕ್ತಿ ಉಂಡು. ಟೀಸರ್ ಏಪ ತುಪ್ಪ ಟ್ರೈಲರ್ ಏಪ ತುಪ್ಪ ಅಂದ್ ಪಿಕ್ಚರ್ಗಳ ಮಸ್ತ್ ಆಸಕ್ತಿ ಉಂಡು. ಇತ್ಯದ ಕೆಲವು ಪಿಕ್ಚರ್ ತುಳು ಪಿಕ್ಚರ್ ತೂಣ ಮಸ್ತ್ ಇಂಟ್ರೆಸ್ಟ್ ತುಳು ಪಿಕ್ಚರ್ ಮಿತ್ತಲೆ ಉಂಡು. ಫಸ್ಟ್ ತುಳು ಪಿಕ್ಚರ್ ತುಪ್ಪ ಆಯ್ತಾ ಬೊಕ್ಕ ಕನ್ನಡ ಬೇರೆ ತುಪ್ಪ ಅಂತ. So all the best entire team. Thank you sir. Madam ಮೂವಿದ ಬಗ್ಗೆ ಒಂಚೂರು. ಮೂವಿ ಟ್ರೈಲರ್ ತುಂಬ ಒಳ್ಳೆದಿತ್ತು. ಇನ್ನೂ ಒಳ್ಳೆ ಅವನ ಮೂವಿ ರಿಲೀಸ್ ಆಗಿ ಒಳ್ಳೆ successfully to totally India and outside the India ಕೂಡ ಸಕ್ಸಸ್ಫುಲ್ ಆಗಲಿ ಅಂತ ನಾನು ವಿಶ್ ಮಾಡ್ತೇನೆ. And he is my student, okay, Vijay college. Sir sir ಮೂವಿದ ಬಗ್ಗೆ ಒಂಚೂರು. ಸೂಪರ್ ಮೂವಿ. ನಮ್ಮ ತುಳು ಸಮುದಾಯಕ್ಕೂ ತುಳು ಜನಾಂಗಕ್ಕೂ ಈನ ಬೋಡ ಅವು ನೆಟ್ಟು ಖಂಡಿತ ಉಂಟು. ದೇವರ ನಮಗೆ ದೈವದ ಬಗ್ಗೆ ಫಸ್ಟ್ ತೂನಗಂಚ ಉಂಟು ಖಂಡಿತ. ನಮ್ಮ ನಮ್ಮ ಸಂಪ್ರದಾಯಕ್ಕೆ ತಕ್ಕ ಈ ಫಿಲ್ಮ್ ಯಶಸ್ವಿ ಆಗುಂಡು. ಸೊ ಅದನ್ನ ಆ್ಯಕ್ಟ್ ಮಾಡಿದ್ದಾರೆ. ತುಳು ಮೂವಿಗೆ ಒಂದು ವಿಶೇಷವಾದ ಒಂದು ವಿಶಿಷ್ಟವಾದ ಒಂದು ರೀತಿಯಲ್ಲಿ ಒಂದು ಬೆಳೆಗೊಂಡು ಬಂದರೆ ಮೇಡಮ್ ಮೂವಿದ ಬಗ್ಗೆ. ಯಾಕೆಂದ್ರೆ ಭಾರಿ ಖುಷಿ ಉಂಟು. ಸ್ಟಾರ್ಟ್ ಇದೆ ಭಾರಿ ಸೌಕರ್ಯ. J P sir. ಅಲ್ಲಿ ಮೂವಿದ ಬಗ್ಗೆ ಮೂವಿದ ಬಗ್ಗೆ ದಾದ ಮಾಡೋದು? ಎಂಚ ಮೂವಿ? ಎಂಚ ಎಂಚ ನೋಡಿ, ಎಂಚ ನೋಡಿ. ಟ್ರೈಲರ್ ಅಡಿ. ಸೊ ಒಂದು ಸ್ವಲ್ಪ ಚೂರು ಮಾಸಾಜ್ ಮಲ್ದೇರು, ಡಿಫ್ರೆಂಟ್ ಉಂಟು ಟ್ರೈಲರ್. ಇತ್ತೆ ರಿಲೀಸ್ ಅನ್ನೋ ಗೊತ್ತುಂಡು ಬಯ್ಯಾಗೆ. ಅಂಚನೆ ಮೂವಿಗೆ ವೆಯ್ಟ್ ಮನ್ಪಲೆ ಮಾತಿರಲ್ಲ. ಸುಮಾರು ಭಂಗ ಬರ್ತದೆ, ಈ ಟೀಮ್ ಪೂರ ಭಂಗ ಬರ್ತದ್ರಿ. ಅಂಚನೆ ಹಿಂಗೆ ಒಂಜಿ ಎಲ್ಲ ಕ್ಯಾರೆಕ್ಟರ್ ಕೊಡ್ತೀರಿ, ಹಿಂಗೆ ಸ್ಯಾಟಿಸ್ಫೈ ಉಂಟು ಐಟ್. ಸೊ ಖುಷಿ ಉಂಟು. ಮಾತಾ ನಮ್ಮ ಶೋಧನ ಮಾತಾ ಟೀಮ್, ತರವಾಡು ಮಾತಾ team team all the best ಉಂಟು. ಜೈ. ನಮ್ಮೊಟ್ಟಿಗೆ ರಕ್ಷಿತ್ ಉಲ್ಲೇರು ಪಾತಿರ್ಕ. ನಮಸ್ಕಾರ. ಒಂದು ಮೂವಿ ಪಂಡ ಒಂದು ಪೂರ ಕುಟುಂಬ ರಿಲೇಟೆಡ್. ಒಂದು ನಾ ಮಾತುಗಳಿಗೆ ರಿಲೇಟ್ ಆವು ಟೀಕೆ ಮಾತುಗಳು ಸಪೋರ್ಟ್ ಮಾಡ್ತಾರೆ. Okay, thank you. ತರವಾಡು ಮೂವಿದ ಬಗ್ಗೆ ಒಂದು ಸ್ವಲ್ಪ. ಎಸ್, ಇತ್ತೆ ತರವಾಡು ಪಂಟ್ರಿ ಟೈಟಲ್ ಬಾರಿ ಪೊರ್ಲದ ಟೈಟಲ್. ಐತ ಟೈಟಲ್ ಲಾಂಚ್ ಕಾರ್ಯಕ್ರಮ ಭಾರತ್ ಸಿನಿಮಾಸ್ ನಡತಿದೆ. ದಾಯಗಂದ ಒಂಜಾತು ದಿನೋಡು ತುಂಬು ಒಂಜಿ ವಿಡಿಯೋ ಬರ್ದಿತ್ತೀರಿ ಸುಭಾಷ್ ಶೆಟ್ಟಿ ಪ್ರೊಡಕ್ಷನ್ ದಗಳು. ಆ ಒಂಜಿ ದಾದ ಬಾರಿ ಡಿಫ್ರೆಂಟ್ ಇತ್ತು video. Title reveal ಮಲ್ತಿತ್ತು coming soon ಬಂದು ಇತ್ತು. ಸೊ ಬಾರಿ ಕ್ಯೂರಿಯಾಸಿಟಿ ಇತ್ತು, ಒಂದು ದಾದ ತೋಡು ದಾದ ತೋಡು ಒಂದು. ಬಟ್ ಇನಿ ಇತ್ತು ಒಂಜಿ ಗೆಲ್ಮೆ ತಿಕ್ಕಿದೆ. ದಾಯಗಂದ ಒಂಜಿ ಸುಭಾಷ್ ಶೆಟ್ಟಿ ಪ್ರೊಡಕ್ಷನ್ ಒಂಜಿ ಪೊರ್ಲಗಂಟದ ಟೈಟಲ್ ತರವಾಡು ಪನ್ಪಿನ ಒಂಜಿ ಪಿಕ್ಚರ್ ಬರೋಂದುಂಡು. ಸೊ ನೆತ್ತೆ ಒಂಜಾತ್ ಮಲಮಲ ಕಲಾವಿದರು ಉಳ್ಳೇರಿ. ಅಂಚನೆ ಬಾರಿ ಪೊರ್ಲುದ ಟೈಟಲ್, ಒಂಜಿ ಕುಟುಂಬದ ಇಲ್ಲು ಪನ್ಪಿನ ಒಂಜಿ ಒಂಜಿ ಆ ಒಂಜಿ ರಿಲೇಟೆಡ್ ಆಯಿನ ತರವಾಡು ಬಂದು ಶರತ್ ಪೂಜಾರಿ ನೆತ್ತ ನಿರ್ದೇಶನ ಮಂದಿರ. ಅಂಚನೆ ಶೋಧನ್ ಶೆಟ್ಟಿ ಮೇರೆ ಹೀರೋ ಆದ ಒಂಜಿ ಪವರ್ ಪ್ಯಾಕ್ ಪತ್ತೊಂದು ಬರೋಂದು ಮೇರೆ. ಯಾಕಂದ್ರೆ ಒಂಜಿ ಟೀಸರ್ ತೂಂಡಗನೆ ಬಾರಿ ಒಂಜಿ ತೋಡು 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 ಅಂಚ. ಇಡೀ ಸುಭಾಷ್ ಶೆಟ್ಟಿ ಪ್ರೊಡಕ್ಷನ್ಗೆ all the best. Thank you. Sir ನಮಸ್ಕಾರ. ತರವಾಡು ಮೂವಿದ ಬಗ್ಗೆ ಒಂಚೂರು. ಮಸ್ತ್ ತರವಾಡು ಮೂವಿ ಟೀಸರ್ ಮಸ್ತ್ ಖುಷಿ ಆಗಿದೆ. ಇನ್ನು ಮಸ್ತ್ ಖುಷಿಯಾದ ವಿಚಾರ ವಿಚಾರದಾದ ಅಂದ್ಕೊಂಡು ಒಂಜಿ ಶೋಧ ಶೆಟ್ಟಿನ ಆ್ಯಕ್ಟಿಂಗ್ ಐಡ್ ಬೊಕ್ಕ photography photography is very good, super. ನನೊಂಜಿ ಖುಷಿ ಅಂದ್ ಕೇಳಿ ಅವು ಟೀಸರ್ ಅವು ಇಂಜಿ ಮಲ್ಲ ಬೇಡಿಕೆ ಬರ್ಬೋದು, ತುಳುನಾಡಿನ ಬೇಡಿಕೆ. ಯಾಕೆ ತುಳುಟು ಕಲಿಂಬಿ ಪನ್ಪಿ, ಆ ಕಲಿಂಬಿನ ದರ್ಪುನ ಉಂಡು ಅದ, ಆ ದರ್ಪುನ ಭಾಗ್ಯ ಎಡ್ಡೆ ಐಡ್ದ. ನನೊಂಜಿ ಪಂಡ ಆ ಕಲಿಂಬಿನೇ ಯಾವ್ದ ಎಡ್ಡೆ ಪನ್ಪ ಪಂಡ ಪಂಡ ಆ ನಮ್ಮ ಇಡೀ ಬದುಕು ಪುನ್ ಕಲಿಂಬಿ, ತುಳುನಾಡಿನ ಬದುಕು ಪುನ್ ಕಲಿಂಬಿ ಅಂತ ಹೇಳಿದವರ ಒಂದು very good, super ಪಾತ್ರ ಆಯ್ತು. ಎಡ್ಡೆ ಫಿಲ್ಮ್ ಎಡ್ಡೆ ಬರೆಯೋದು ಒಂದು ಅವಕಾಶ ಉಂಟು. ಸರಿ, okay, thank you. So guys, ಈ ವ್ಲಾಗ್ ನಾನು ಇಡೀ ಏನ್ ಮಲ್ತೊಂದಿಲ್ಲ. ನೆಕ್ಸ್ಟ್ ವ್ಲಾಗ್ ತಿಕ್ಕು. ಏರ್ ಮತ್ತೆ ನಮ್ಮ ವಿಡಿಯೋ ಲೈಕ್ ಮಲ್ಜರ್ ಫಸ್ಟ್ ಲೈಕ್ ಮಲ್ಪ್ಲೆ. ನಮ್ಮ ಚಾನೆಲ್ ಏರ್ ಮತ್ತೆ ಸುರು ತೋಂದು ಏರ್ನೆಲ್ಲ ಸಬ್ಸ್ಕ್ರೈಬ್ ಮಲ್ಜರ್ ಫಸ್ಟ್ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ. ಸೈಡ್ ಒಂಜಿ bell icon button ಉಂಡು, ಅವೆನ್ ಒಂಜಿ ಬರೆ ಬಂದು ಪ್ರೆಸ್ ಮಲ್ಪ್ಲೆ. ನೆಕ್ಸ್ಟ್ ವ್ಲಾಗ್ ನನಗೆ ಫಸ್ಟ್ ನೋಟಿಫಿಕೇಶನ್ ತಿಕ್ಕು. ಅಪ್ಪಗೆ ವ್ಲಾಗ್ ಇಡೀ ಏನ್ ಮಲ್ತೊಂದಿಲ್ಲ. Okay, bye.